Hi ಸೊಲ್ಮೆಲ್ ಮಾತರೇಕ್ಲಾ ಎಂಚಲರ್ ಮಾತಿರ್ಲ ಇನಿಯಾನ್ ಒಂಜಿ ಅಚ್ಚಿನ ಒಂಜಿ ಸಾಧನೆನು ತೋಜಾವೆ ತೋಲೆ ಮುಲ್ಪ ಸುರೆ ಒಂದು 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 ಅಚ್ಚುನ ದೈಟಾಯಿನ ಸುರೆ ಮುಲ್ಪ ತೋಲಿ ತಲೆ ಒಂಜಿ ಸುರೆ ಉಂಡೆಟ್ಟ ಮುಲ್ ತೋಲಿ ಇಂದಿತ್ತ ಫುಲ್ ಮಲ್ಲ ಆತಂಡ ಮಲ್ಲಾದ ಇಡೀ ಎಂಕ್ಲ ಪೂತ ಗಾರ್ಡನ್ ಉಂಡಾತ ಎಂಕ್ಲ ಗಾರ್ಡನ್ ಫುಲ್ ಪೋದು ಇಡೀ ಬೇಲಿಡೆ ಪೂರ ಪೋತುಂಡು ನಿನ್ನ ಬಲ್ಲು ತೋಲಿ ನಿಕ್ಲು ಫುಲ್ ಪೋತುಂಡು ಬಲ್ಲು ಇಂದು ಎಂಕ್ಲ ಅಚ್ಚಿನ ಎಂಕ್ಲ ಅಚ್ಚಿನ ಒಂಜಿ ಕಿನ್ನಿ ಸಾಧನೆ ಮಲ್ಲ ಸಾಧನೆ. ಓಕೆ, ಎಲ್ಲಿ ಕಿನ್ನಿ ಸಾಧನೆ ಆಯ್ತು, ಮಲ್ಲ ಸಾಧನೆ. ದಯಪಂಡ ಆಯನ ಪಪ್ಪಾಯಗ್ ರಡ್ಡು ಸುರತ ಬಿತ್ತು ಕೊರ್ದಿತ್ತೇರು. ಐಟ್ ಆಯ್ದಾದ ಮಂತಿ ಗೊತ್ತುಂಡ ತುಲೆ ಮುಲ್ಪನೆ ಇಂದ್ವೇ ಪ್ಲೇಸ್ಡ್ ರಡ್ಡು ಬಿತ್ತು ಪಾಡ್ದು ದಿನೋ ಲೈಕ್ ಒಂದೊಂತೆ ನೀರು ಕೊಂಡತ್ತ ಪಾಡೋದಿತ್ತೆ. ಯಾನಂಬಿ ಇಂಚನೆ ಬಿತ್ತು ಪಾಡ್ದು ನೀರು ಪಾಡ್ನ ದಿಪ್ಪು ಅವು ಏಪ ಕೊಡಿಪ್ಪೇರ ಅಂದ್ ಗ್ರೇತೋ ಇತ್ತೆ. ಬಟ್ ಅವು ದಾದಾತ್ರ ಪಂಡ ಒಂತ ದಿನ ನನಗೆ ದೈ ಬತ್ತಂಡು ಇತ್ತ ತುಲೆ ಅವ್ರದ್ದು ಕೊಂಚ ಬಲ್ಲಿ ಪೋಂಡು ಒಂಜಿ ಆತದ ಬಲ್ಲಿ ಪೋಂಡು ಅವ ಯಾನ್ ಪಣ್ಣೋಯ್ತ ಅವು ಮಲ್ಲ ಯಾವನ್ ಮಗ ಅವು ಪೂರ ಆತ್ ಸುಲಭ ಬೆಜ್ಜಿ ಇಂದ್. ಸೊ ಆಯೆ ಯಾನ್ ಪಂಡೇನು ಕ್ಯಾರೆ ಮಂತಿಜಿ ಆಯನೆ ನಡ್ದು ತೋಲೆ ಫುಲ್ ನೀರು ಪೂರ ಪಾಡೋ ಪಾಡ್ದು ಐಕ್ ಬುಕ್ಕ ಪೊಪ್ಪಡ ಪಂಡಿ ಆಯನ ತೋಲೆ ಪೊಪ್ಪ ಯಾನ್ ಸುರತ್ತ ತೈ ಮಂತದೆ ಐಕ್ ದಾದ ಮನ್ಪುನ ಅಂದ್. ಇಂದು ಬುಕ್ಕ ಮುಲ್ಪಾರ್ದು ಆತು ಬಲ್ಲು ಪೋಯಿ ಬುಕ್ಕ ನೆಕ್ಕು ಚೂರು ಮಣ್ಣು ಪೂರ ಕೂಟುದು ಒಂತ ಗೊಬ್ಬರ ಪೂರ ದೀರ್ದು ಬುಡಿಯರಾರು. ಐಡ್ದು ಬುಕ್ಕ ತೋಲೆ ಫುಲ್ ಪೋಂಡು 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 ಪನೋನಿತ್ತೆ ಅಚ್ಚು ಆ ಪೊಪ್ಪ ನೆಟ್ಟು ಸುರಾಯನಾಗ ಎಂಕ್ ಅಂಗಡಿ ಮಾಡ್ದು ಕಾಸು ಕೊನೊತ್ತು ಕೊರಡು ಏನೋ ಡಬ್ಬಿಡು ಪಾಡ್ಯಾರ ಪಂಡದ. ಅಂಚ ಆಯನ ಆಸೆದಂತೆ ಇಟ್ಟು 22 ಕಿಲೋ ಸುರೆ ಆತನಿಟ್ಟು ಅಚ್ಚಿನದ ಇಟ್ಟು 22 ಕಿಲೋತ್ತ ಸುರೇನು ಅಚ್ಚು ಪಪ್ಪಡ ಕೊರ್ದು ಮಾರ್ಯಾರ ಬಂದೆ ತಚ್ಚು. ಅಂಚ ಪಪ್ಪ ನೆನ್ನು ಮಾಡ್ದು ಕೊತ್ತಬಲ್ಲಿ ಪೈಸೆ ಬತ್ತಬಲ್ಲಿ ಎಂದು ಏನ ಇನ್ನು ವೀಡಿಯೋ ಮಲ್ಪೋಡು ಕ್ರೀತಿತ್ತೆ ಅಣ್ಣ ಎಂಜಿನ ಪಂಡ ಆನಿ ಅರ್ಬೊಲ್ಪ ಬೇಗ ಲಕ್ಕದು ಕೊಯ್ಯರತ ಕೊಯ್ದು ಐನ ಪೇಟೆ ಕೊನೆಯರು ಮಾರ್ಯಾರ ಪಂಡದ. ಅಪಗ ಎಂಕಲ ಲಕ್ಕನಾಗ ಆನಿ ಚೂರು ಲೇಟ್ ಇಂಚ ವೀಡಿಯೋ ಮಲ್ಪೆರ ಆಯ್ಜಿ. ಸೊ ತೊಂದರೆ ಇಜ್ಜಿ. ಆಂಡಲ 22 ಕಿಲೋ ಸೂರ್ಯ ಆತನ ಇಂದುವೆ ದೈಟ್ ಇನ್ನು ಅಚ್ಚು ನಡ್ನ ದೈಟ್. ಸೊ ಈತ ಫೈನಲ್ ನನ್ನ ಎಲ್ಲೆಲ್ಲೇ ಮುಡಿ ಪೂರ ಉಂಡು ಜಸ್ಟ್ ನಿಕ್ಲೆ ತೋಜವೆ ಆ ಮುಡಿನ ಮುಲ್ತಲೆ ಎಂದು ಚೂರು ಮಲ್ಲಾಯಿ ನಾವು ಬೊಕ್ಕ ತುಲೆ ಮುಲ್ಪ ಇಂಚಿನ ಕಿನ್ನೆ ಕಿನ್ನೆ ತುಲೆ. ಇಂಚಿನ ಇಟ್ಟು ಮಾಡ್ತಾರೆ, ಇಂಚಿನ ಇಟ್ಟು ಹಾಕುಚಿ. ಒಂಚಿನ ಡಬ್ಬಿ ಮಗ. ಇಂಚಿನ ಇಟ್ಟು ಇಂಚಿನ ಡಪ್ಪ ಇತ್ತು ಹಾಪುಂಡು. ದಪ್ಪ ಐತನ ಡಾಪುಂಡತ ತುಲೆ ಐತ ಬಗ್ಗೆ ಎಕ್ಸ್ಪ್ಲೇನ್ ಮಂತಂದಿಲ್ಲೆ ಹಾಂ. ಒಂಜಿ, ರಡ್ಡು, ಮೂಜಿ. ತುಲೆ ಮುಲ್ಪ ಒಂಜಿ ಉಂಡು, ಮುಲ್ಪ ಒಂಜಿ ಕೊಡ ಮುಲ್ಪ ತೋಲಿ ಎರಡು ಮಸ್ತ್ ಉಂಡು. ಆಡ್ರ ಪೋಂಡ ನಾನೆಲ್ಲ ಸುಮಾರು ಉಂಡ ಎಡೆಡ್ ಎಡ್ಡೆ ಪೂರ ತೋಲೆ ಮಗ. ಅಮ್ಮ ಮೊಳ್ಳ. ತೊಲೆ ಮುಲ್ಪ ಇಂದು ಮಸ್ತ್ ಮಲ್ಲ ಆತನ ತಚ್ಚ ಆಯ್ತು ತೋಜವೆ ನಿಕ್ಲಿಗ. ತೊಲೆ ಮುಲ್ಪ ಒಂಜಿ ಸುರೆ. ಇಂದು ನಿಕ್ಲೆ ವೀರುಡು ಎಲ್ಲೇ ತೋಜು ನಾಡು ಮಸ್ತ್ ಮಲ್ಲ ಉಂಡು. ತೊಲೆ ಏತು ಮಲ್ಲ ಸುರೆ. ಇಂದೊಂಜಿ ಸುರೆ ನಿಕ್ಕೆ ನ ದೊಡ್ಡ ಕೊರಕ ತಂಬಚ್ಚು ತೀಯರತೆ ಕುಡೊಂಜಿ ಅಲ್ಲಿ ಮಲ್ಲ ಸುರೆ ಆತಡು. ನನ್ನ ಇತ್ತೆ ವಾಮ ಇಟ್ಟು ಒಂಜಿ ರಡ್ಡು ಸೂರ ತೋಜುಡು. ಓಕೆ, ಇತ್ತೆ ಒಂಜಿ ರೌಂಡ್ ಪೂರ ಅಂಗಡಿ ಕೊಡ್ದಾಂಡತ. ನನ್ನ ಇತ್ತೆ ನಾನು ಒಂಜಿ ರೌಂಡ್ ಕೊರಡು ಬೊಕ್ಕ ಮಲ್ಲ ಸ ಮಲ್ಲ ಒಂಜಿ ಸುರನಂಚನೆ ದೀರ್ದೆ ಆಯನ ದೊಡ್ಡ ಕೊರ್ರಗೆ ಮುರಣೆ ಪನ್ನೋ ಇತ್ತೆ ದೊಡ್ಡಾಗ ಒಂಜಿ ಕೊರಡಮ್ಮ ನಿನ್ನಂದು. ಮಸ್ತ್ ಖುಷಿ ಆಪುಂಡು ಜೋಕ್ಲೆ ಕೃಷಿ ಇಷ್ಟ ಉಂಡು ಪನ್ನಾಗ. ತುಲೆ ಆಯೆ ಈತ ಪೂರ ಮಲ್ಪೆ ಪನ್ನಾಗ ಎಂಕೆ ಮಸ್ತ್ ಖುಷಿ ಉಂಡು. ಬೊಕ್ಕ ಆಯನ ಪಪ್ಪ ಲೆಕ್ಕನೆ ಆಯನ ಪಪ್ಪಗ್ಲ ಆಯನ ಮಸ್ತ್ ಕೃಷಿಟ್ಟು ಮಸ್ತ್ ಇಷ್ಟ. ತೋಲಿ ಆರ್ನ ಕೃಷಿ ಪೂರ ಎಂಚ ಉಂಡು ಪಂಡದು ಪ್ರತಿಯೊಂಜಿಲ ನಿಕ್ಲೆಗ್ ಆನ್ ತೋಜೈತೆ. ಮುಳ್ಳು ಸೌತೆ ಅದಿಪ್ಪು ಬೊಕ್ಕ ಒಂತೆ ಬಸಳೆ ಮಲ್ತಿತ್ತೀರು. ಮುಳ್ಳು ಸೌತೆ ಬೊಕ್ಕ ಸುರ್ರೆ ಪೂರ ಕರ್ಸತಿ ಮಸ್ತ್ ಮಲ್ತದ ಸಂತೆಗ್ ಮಾರೋಯ್ತೆ ಎಂಕ್ಲ. ಅವನ್ ಪೂರ ನಿಕ್ಲೊಟ್ಟಿ ವೀಡಿಯೋ ಮಲ್ತು ಶೇರ್ ಮಲ್ತಿತ್ತೆ. ಸೊ ಇತ್ತೆ ತುಲಿ ಮಗಕ್ಲ ಚೂರು ಕೃಷಿತ ಇಂಟ್ರೆಸ್ಟ್ ಉಂಡು ಒಂದು ಗೊತ್ತಾವೊಂದುಂಡು ತಂಬೆ. ತುಲೆ ಮುಲ್ಪೊಂಜುಂಡು ಪನಚ್ಚು ಪಾತಿರು. ಉಲ್ಪಲ ಒಂಜಿ ಉಂಡು. ಹಾಂ, ಏರ್ ನಡ್ನಷ್ಟು ಹಾಂ ನಡ್ದದ ಮಂತ ನೀರು ಪೂರ ಪಾಡಿಯಾ? ನೀರು. ಬೊಕ್ಕ ಬೊಕ್ಕ ದಿನೋಲ ಪೋತ ಇನ್ನ ಕೈತಲ ಅಂತ ಹೋಯ್ತಾ ಈಗ ಪ್ರೀತಿ ಕೊರೋ ಹೋಯ್ತಾ ನಿನ್ನ ಪ್ರೀತಿಗೆ ಖುಷಿ ಅದು. ಉಂಡು ಬುಕ್ಕ ಮಲ್ಲ ಉಂಡು ಬುಕ್ಕ ಅಡ್ಡೆ ಮುಟ್ಟು ಕೋಳಿ ಇತ್ತು ಬೊಪ್ಪ ಬುಕ್ಕ ಅಲ್ಪ ಮುಗ ಕೋಳಿ ಮತ್ತೆ ಇತ್ತು ಐನ ಮಾರತ್ತವು ಕಂಗದ ಮುಖ ಪಪ್ಪ ಒಂಚೆ ದೀರ್ದ ಐನ ಇಂಚೆ ಬಂತಿದೆ ಬುಕ್ಕ ಲಾಸ್ಟಿಗೆ ಎಲ್ಲಿ ಇರ್ತದೆ ಅಪ್ಪಡ ಇದೇ ಮುಟ್ಟು ಬರೋಣ ಇರ್ತದೆ ಬುಕ್ಕ ಅಂಚಿ ಇಂಚಿ ಮಟ್ಟ ಪೋಂಡು. ಉಂಡು ಅದಾ ಬೊಕ್ಕ ಐಟ್ ಎಲ್ಲೆಲ್ಲೇ ಅಂದು ಅಂಡು. ಬುಕ್ಕ ಮಲ್ಲ. ಎಲ್ಲೆಲ್ಲ ಪೂ ಅಂಡು ಪೂವನಾಗ ಪಪ್ಪಡ ಪನ್ನೊಂದಿತ್ತಿ ಹಾಂ. ಬುಕ್ಕ ಮಲ್ಲ ಉಂಡು. ಮಲ್ಲಾಂಡ್ ಬೊಕ್ಕ ದೊಡ್ಡಾಗ ದೊಡ್ಡ ಫೋನ್ ಮಲ್ತದ ಕೇನೊಂದಿತ್ತಿ ಪನ ಇಲ್ಲ ದೊಡ್ಡ ಪೂವ ಬೊಕ್ಕ ಇಡು ಕಾಯಿ ಹಾಪುಂಡ ಎಂಚ ಮಲ್ಲ ಹಾಪುಂಡು. ಪೂರ ಪಣ್ಣು ಇತ್ತೆ ಪಂಡ ಎನ್ನ ಅಮ್ಮಲ ಕೃಷಿಟ್ ಪೂರ ಮಸ್ತ್ ಹುಷಾರು. ತರಕಾರಿ ದೈ ಅವು ಒಂದು ಪೂತ ದೈ ತರಕಾರಿ ಮಾತ್ರ ಎಕ್ಸ್ಪರ್ಟ್ ಆರು. ಆರು ನಡ್ನ ಅರಿಂಚ ಡಕ್ಕದ ನಡ್ನ ಒಂಜಿ ದೈಟ್ ಸಮೇತ ಐಟ್ ಕೊಡ್ತುದು ಐಟ್ ಪೂ ಆಪುಂಡು ಬೊಕ್ಕ ಉಂದು ಪೂರ ತರಕಾರಿ ಪೂರ ಆಪುಂಡು. ಆತ್ ಉಂದು ಆರ ಕೈಗುಣ ವಾರೆಡ್ಡೆ ಅಮ್ಮನ. ಸೊ ಅಂಚನೆ ಅಮ್ಮಡ ಪೂರ ವಿಚಾರ ಸೋಯ್ತಿ ಫೋನ್ ಮಲ್ತದ ಎಂಚ ಮನ್ಪುಂಡು ದೊಡ್ಡ ಎಂಚ ದೊಡ್ಡ ಎಂಚ ಐಕ್ ಈಟ್ ಪಾಡೋಡ ಗೊಬ್ಬರ ಪಾಡೋಡ ಅಂತ ಬರಕೇನೋ ಐತಿ ದಾಲ ಮಲ್ಪೊಡ್ಚು ಮಗ. ಈ ಪೊಪ್ಪಡ ಪಲ್ನ ಐಕಾಯಿ ಚೂರು ಮಣ್ಣು ಬರ ಕೊಟ್ಟದು ಒಂಚೂರು ಗೊಬ್ಬರ ಪಾಡ್ದು ಬುರಡು ಬೊಕ್ಕ ಅವು ಪೂರ ಆಪುಂಡು. ಈ ನೀರು ಮಾತ್ರ ಪಾಡೊಂದಿಪ್ಪ ಪಣ್ಣು ಹೋಯ್ತೀರ ಅಮ್ಮ. ಓಕೆ, ಇತ್ತೆ ಯಾನ್ ಈ ವೀಡಿಯೋ ಉಂಡತೆ ಎಂದೊಂಜಿ ರಡ್ಡು ದಿನ ಖರೀದಿ ಮಂತನ ವೀಡಿಯೋನು ಈ ವೀಡಿಯೋ ದೊಟ್ಟುಗೆ ಯಾನ್ ಸೇರ್ಸದ ನಿಗ್ಲೊಟ್ಟಿ ಶೇರ್ ಮಲ್ತೊಂದಲ್ಲೆ. ಓಕೆ, ಮಲ್ಪೆತ್ತೆ ತೋಲಿ. ಇನಿ ಎನ್ನ ಹಸ್ಬೆಂಡ್ಗ್ಲ ರಜೆ, ಅರೆ ಕ್ಯಾಂಟೀನ್ ಇನಿ ಕ್ಲೋಸ್. ಇನ್ನು ಸಂಡೆ ಆಯ್ತಾ? ಇನಿ ಈ ಸಂಡೆ ಎಂಕ್ ರಡ್ಡು ಸಂಡೆ ಡ್ಯೂಟಿ ಆದ್ ಮೂಜಿನ ಸಂಡೆ ಎಂದು ಈ ಸಂಡೆ ಎಂಕ್ಲಿಗೆ ರಜೆ. ಅಂಚದ ಜೋಕುಲ್ಲ ಇಲ್ಲಡೆ ಉಲ್ಲೇರು, ಯಾನ್ಲ ಇಲ್ಲಡೆ ಉಲ್ಲೆ, ಎನ್ನ ಹಸ್ಬೆಂಡ್ಲ ಇಲ್ಲಡೆ ಉಲ್ಲೇರು. ಸೊ ಅಂಚ ಇನಿ ದಾದಾತನ ಪಂಡ ಐಟ್ ಒರಿನ ಸೂರೆ ಉಂಡತ ಐನು ಪೂರ ಐತೆ ಕೊಯ್ಯೊಂದುಲ್ಲೆರ್. ನೆಟ್ಟಿತೆ ಒಂತೆ ಅಂಗಡಿ ಕೊರ್ರ ಜಾಸ್ತಿ ಇತ್ತು ನಾವು. ಬೊಕ್ಕ ಇನಿ ಇನಿತ ಸ್ಪೆಷಲ್ ಎಂಚಿನ ಪಂಡ ಇನಿ ಮಾತ ಎಂಕ್ಲ ಇಲ್ಲಿಲ್ಲು ಪಟ್ಟುಗು ಅಂದ್ ಒಂಜಿ ಅಚ್ಚಿನ ದೊಡ್ಡಗ ಪಂಡ ಎನ್ನ ಹಸ್ಬೆಂಡ್ನ ಅಮ್ಮ ಒಲೆರತ ಅಕ್ಲೆಗ್ ಒಂಜಿ ಕೊರ್ಕಂದ್, ಅಮ್ಮ ಅಣ್ಣ ಅತ್ತಿಗೆ ಪೂರ ಒಟ್ಟುಗು ಉಪ್ಪುನು, ಅಕ್ಲೆಗ್ ಒಂಜಿ ಇಲ್ಲ ಕೊರ್ಕಂದ್. ಬೊಕ್ಕ ಅಂಬೇರ್ನ ಮೆಗ್ದಿನ ಇಲ್ಲು ಮೂಲೆ ಎಂಕ್ಲ ಇಲ್ಲದ ಕೈತಲ್ಪನೆ. ಸೊ ಅಕ್ಲೆಗ್ ಒಂಜಿ ಸೂರೆ ಕೊರ್ಕ ಕಜಿಪುಗೊಂದು. ಬೊಕ್ಕ ಅಂಬೇರ್ನ ಚಿಕ್ಕಪ್ಪನ ಇಲ್ಲ ಮೂಲೆ ಕೈತಲ್ಲೇ ಇಪ್ಪುನ ಅಡೆಗೊರ ಬಯ್ಯಗ ಪೋಡುಂದುಲ್ಲ. ಸುಮಾರು ದಿನ ಅಂಡು ಪೋವಂದೆ ಎಂಕ್ಲ. ಇನಿ ನಾಲ್ ಜನ ಇಲ್ಲ ಒಟ್ಟುಗೊಲ್ಲತ ಅಂಚ ಬಯ್ಯ ಮುಟ್ಟ ಹೊರತ ಕೆಲಸ ಪೂರ ಆದ್ ಒಂಜಿ ರೌಂಡ್ ಪೋದು ಬರ್ಕ ಪಾತೆರ್ದ್ ಬರ್ಕ ಅಂದ್. ಬೊಕ್ಕ ಬೊಕ್ಕೊಂಜಿ ಎಂಕ್ಲೆ ಕಜಿಪುಗು ಅಂಚೆ ನಾಲ್ ಸೂರೆ ಕೊಯ್ಯೊಂದುಲ್ಲೆರ್ ನಾಡ್ ನಾಡ್ದು. ಐಟಿತ್ತೆ ಇತ್ತನೇಟ್ ಮಲ್ಲೆ ನಾಡ್ ಮಲ್ಲ ನಾಡ್ದು ಜಾಸ್ತಿ ಬೊಳೆತ್ತರ ಬೊಕ್ಕ ಉಂದು ಆಪುಂಡತ್ತ. ಅಂಚೆತ್ತೆ ಇತ್ತನೇಟ್ ಮಲ್ಲೆ ನಾಡ್ದು ಕೊಯ್ಯೊಂದುಲ್ಲ. ಬೊಕ್ಕ ನನ್ನೆತ್ತೆ ಎನ್ನ ಅಮ್ಮಗ್ ಪತ ಪೋಡೆಲ್ಲ ಅಂಚಿ ಪೋನಾಗ ಎನ್ನ ಪೊಪ್ಪ ಶಬರಿಮಲೆಕ್ ಪೋಯೆರ ಮಾಲೆ ಪಾಡ್ದೆರ್. ಅಂಚ ಪೊಪ್ಪನ ಕಟ್ಟು ಕಟ್ಟೆರ ಉಂಡು ಕಟ್ಟು ಕಟ್ನ ಇಪ್ಪ ಸಂಕ್ರಾಂತಿ ದಾನಿ ತೋಜೋಡು ಕಟ್ಟು ಕಟ್ಟುನಕ್ಲು. ಅಂಚ ಪೋನಾಗ ಒಂಜಿ ಸೂರೆ ಪತ ಪೋಡು. ಅಂಚ ಒಂಜಿ ಅಮ್ಮಗ್ ಪತ ಪೋಯೆರ ಒಂಜಿ ಸಪ್ರೇಟ್ ಒಂಜಿ ಸೂರೆ ಅಂಚನೆ ಬುಡೋಡು ಇತ್ತಿನಟ್ ಎಲ್ಲಿ ನಾಡ್ದು ಬುಡೋಡು ಅವೆಲ್ಲ ಅಂಚಿಗನ್ನಾಗ ಒಂತೆ ಮಲ್ಲೆ ಆಪುಂಡತ್ತ. ಮಲ್ಪ ತೋಲಿತ್ತೆ ಅಚ್ಚು ಸೂರ್ಯನ ಪೂರ ಆರು ಕೊಯ್ದು ಕೊರ್ನೇನು ಪತ್ತ ಬತ್ತದ ಮೊಲ್ಲ ಸೈಡ್ ದೀವೊಂದುಲ್ಲೆ. ಮಲ್ಲ ಮಲ್ಲ ಉಂಡು ಸೂರೆ ಇಂದು ಸಾಧಾರಣ ರಡ್ಡೆ ಮುಕ್ಕಾಲು ಮೂಜಿ ಕಿಲ ಮೂಜರೆ ಕಿಲ ಪೂರ ಉಂಡು ಸೂರೆ. ಯಾನ್ ನೆನ್ನ ತೂಕುತಿಯೆ ಬಟ್ నేను ತೂಕನಗ ನಿಕ್ಲೆ ವೀಡಿಯೋ ಮಲ್ಪೆರ ಆಯ್ಜಿ. ದಾಯೆ ಪಂಡ ಯಾನ್ ತೂಕುದು ಒಂತೆ ಪೊರ್ತು ಅಂಚಿದರ್ಗ ಇಂಚಿದರ್ಗನಾಗ ಎಂಕ್ಲ್ನ ಸ್ಕೇಲ್ಡ್ ತನ್ನ ಹತ್ರ ಚಾರ್ಜ್ ಮುಗಿತ್ತುಂಡು. ಒಪಾಸಿತ್ತೆ ಚಾರ್ಜ್ ದೀರ್ದು ಬತ್ತೆ ಅಂಚೆ ಎಂಕ್ ಅವೇನು ವೀಡಿಯೋ ಮಲ್ಪೆರ ಆಯ್ಜಿ. ಹಾಗೆ ಕೊಡ್ತೇನೆ ಒಂದು ದೊಡ್ಡ ದೊಡ್ಡ. ಓಕೆ, ಮುಲ್ಪೆತ್ತೆ ತೂಲಿ ಫೈನಲ್ ಆದ್ ಕೊಯ್ದು ಪೂರ ಆಂಡ್. ಲಾಸ್ಟಿಗೆ ಇತ್ತೆ ನಾಲ್ ಸೂರೆ ಮುಲ್ ದೀರ್ದು ದೆನ್ ಪಟ್ಟೊಂದುಲ್ಲೆರ್ ಎನ್ನ ಹಸ್ಬೆಂಡ್ಲ ಅಚ್ಚುಲ. ಇಂದು ದೊಡ್ಡನಿಲ್ಲಾಗ ಇಂದು ಮಾಮಿನಿಲ್ಲಾಡಿಗೆ ಪಂಡದು ದೆತ್ತ್ ದೀವೊಂದುಲ್ಲೆರ್. ಇತ್ತೆ ಬೇರ್ನ ಹಸ್ಬೆಂಡ್ನ ಮೆಗ್ದಿನ ಮಗ್ಗೆಲ ಉಲ್ಲೆ ಮುಲ್ಪ ಒಟ್ಟುಗು ಎಂಕ್ಲ್ನ ಒಟ್ಟುಗು. ಅಂಚ ಒಂಜಿ ಆಯಡ ಕೊರ್ದು ಆಯನ ಕಡಪುಡೊಡ ಬೊಕ್ಕ ಅಚ್ಚು ಎನ್ನ ಮಾಮಿಲ್ಲಗ್ ಪೂರ ಕೊರ್ದು ಬರ್ಪೆಗೆ ಪೋದು. ಅಂಚ ಇತ್ತೆ ಅಕ್ಲು ಪಿದಡಿಯೆರ್. ಸೊ ಅಂಚನೆ ಈ ವಿಡಿಯೋ ನೀಡೇನು ಮುಗಿತ್ತೊಂದುಲ್ಲೆ. ನೆಕ್ಸ್ಟ್ ತಿಕ್ಕುಕ ಕೊಡೊಂಜಿ ವಿಡಿಯೋ ದೊಟ್ಟುಗು. ಅಡೆ ಮುಟ್ಟ ನಿಗ್ಲ್ ಕಾತೊಂದು ಪ್ಲೇ. ಟೇಕ್ ಕೇರ್, ಬಾಯ್ ಬಾಯ್.